ಆಟಿ ತಿಂಗಳು ನೆತ್ತ ಪೊಲಬಗು ಜನ ಲೈದೇರು ಮಲ್ಲ ಆಟಿ ತಿಂಗಳ ಪೊಲಬಿಯಾನ ಪಂಪುಗೆ ಒಂದು ಸೂಕ್ಷ್ಮ ರೀತಿಯಾನ ಆಟಿ ತಿಂಗಳ ಪೊಲಬ ತೆರಿಪವೆ. ಆಟಿ ಆಟ ಆಡ ಸೋಣ ಓಡ ಓಡ ಆಟಿ ಕೋಪನೆ ಆನೆದಲ್ಕ ಸೋಣ ಕೋಪನೆ ಕುದುರೆದಲ್ಕ ಕಪ್ಪಿ ಸೀಕ್ ಗಿಡಪ್ಪು ನಲ್ಕ ಪಾಲ ಕೆಟ್ಟೆ ಕಷಾಯ ಕರ್ಕ ಉಪ್ಪು ನುಪ್ಪು ತಿಂತೆ ಋಣಕ್ಕ ಬೆಲ್ಲಿ ಬೇಲೆ ಕಂಚೆ ತೂಕ ಕಳಂಜ ನಲಿಕೆ ಜೋಗ ತೂಕ ಪಾನ್ ಕೊರ್ಕ ಸೀಕು ಬುಡುಕ ಆಟಿ ತಿಂಗಳು ಕರಿಯಡು ಕಷ್ಟ ವರ್ಷ ಪೂರ್ತಿ ತಿಕ್ಕರಿ ಇಷ್ಟ. ಇಡೀ ಆಟಿ ತಿಂಗಳ ತಾತ್ಪರ್ಯನು ಯಾನಲ್ಲಿ ಕವಿತೆದ ಹೊರಟು ಬರೆದಿ ಆನೆ ತಿಕ್ಕೆ ನಲ್ಕ ಪಂಡ್ಪಣ ಐದು ಪೂರವಲ್ಲ ಆಟಿ ತಿಂಗಳು. ನಮ್ಮ ಆಟಿ ತಿಂಗಳ ತೆನಸದ ಬಗ್ಗೆ ತಿಕ್ಲಿಗೆ ಬಾರಿ ವಿಸ್ತಾರವಾದ ಪನೊಡೊಂದಿಜ್ಜಿ. ನಮ್ಮ ಪಂಡ್ರೆಂಡು ಆಟಿ ತಿಂಗಳು ಇಂಚಿನ ಗೌಜಿ ಗಮ್ಮತ್ತ ಬೋಡು ನನ್ನ ದಾಯಿಗೆಂದ ಆನಿನ ಕಾಲು ಬಂಗ ಇತ್ತಂದ್ರೆ ಬಂಗನ ಗಮ್ಮತ್ತದ ಹೊರಟು ತೂಕಂಡ ಮಾತ್ರ ಹೊಸ ಪೀಳಿಗೆಗೂ ಅರ್ಥ ಆಪನೆ. ಈ ಚಿತ್ತಿನ ತಿಂದಿತ್ತಿನ ಮಗ ಆ ಕಾಲು ನಮ್ಮ ತಯಾರಿ ಮಾಡ್ತೇನೆ ಭೂಮಿ ಅಪ್ಪೆ ನಮ್ಮ ಅಪ್ಪೆ ಅಂದ್ರೆ ಇತ್ತ ನಮ್ಮ ಅಪ್ಪೆ ಪ್ರತಿ ಋತುಮಾನದ ಅನುಸಾರವಾದ ನಮ್ಮ ಒಂಜಿಗೆ ಅನ್ನದ ಬಂಜಿನ ಜಿಂಜಾಯ ನಮ್ಮ ಸರ್ವಗೂ ಪ್ರಾಣ ಬರ್ರೆ ಬೋಡಾಪನಂಚಿತ್ರ ತೆನಸಲೇನೆ ಪ್ರಕೃತಿಯ ನಮ್ಮ ತುಳುವಪ್ಪೆ ಕೊಡ್ತಾರೆ. 12 ಹೆಜ್ಜ ಕೊಣ್ಣಾದ ಕುಟ್ಟೆರರಲ್ಲಿ ತೊಜಂಕಾದ ಕೊಡಿಪೆರರಲ್ಲಿ ಒಂದು ಹೆಜ್ಜ ಭೂಮಿ ಅಪ್ಪೆ ನಮ್ಮ ಕೊಳ್ಳೊಂದಲೆಪ್ಪನ ತುಳುವನ ಪೊಣ್ಣನ ಆತು ಸಸಾರದಲ್ಲಿ ವಾಕ್ಯ ಎತ್ತಂದೆ ಆಂಡ ಅವೇ ತುಳುವೇರಿ ಆಟಿ ತಿಂಗಳ ಪೊಣ್ಣಗೆ ಕೊಟ್ಟಿನ ಮೌಲ್ಯದಾದ ತೊಜಂಕ ತೊಪ್ಪು ವರ್ಷದ 16 ತಿಂಗಳು ಮಲಚೇವು ತೀರ್ಮಣಂಡ ಆಟಿ ತಿಂಗಳು ಮಾತ್ರ ತಿರುಮುಜಿ ಐದ ಸೇರ್ದು ಪತ್ರೊಡೆ ಮತ್ತು ತಿನ್ಪನ ವಾತಿಪ್ಪು ಕಣಿಲೆ ಉಷ್ಣಂಡ ನಮಗ ಪದಂಗಿ ಸೇರದೆ ಕಣಿಲೆ ಪದಂಗಿದ ಅಜಿಪ್ಪಮಲ್ಪನವಾದಿಪ್ಪು ತೇವುದ ತೇಟ್ಲಾದಿಪ್ಪು ತೇವು ತೇಟ್ಲದೊಟ್ಟಿಗೆ ನಮ್ಮ ಬೆಲ್ತರಿ ಬಲ್ತದೆ ಪಾರ್ದು ಬಂದು ಕಜಿಪಾದಿಪ್ಪು ಆ ಕೀರಿಗಿಟ್ಟದ ಬರ್ಸ ಬರ್ಪನಂಚಿತ್ತನ ಕೊಟ್ಟುಡು ಚಲಿ ಬತ್ತಂದ ಬೆಲಕೈನ ಬಿಚ್ಚಾದ ಐತ ಬೆಲ್ತರಿನ ದೈಪಾದ ಅಲ್ಲಿನ ದಿಕ್ಕಿನ ಕಲ್ಲ ನುಂಗಾದ ಸಾಂತನಿಯಾದ ಅಕ್ಕಿ ತಿನ್ಪನವಾದಿಪ್ಪು ಅತ್ತನದಂಡ ಆ ಕಾಲಗಟ್ಟುಡು ಪತ್ತನಾದಿ ಕರಿದಾನಗ ಪರ್ವ ಚೌತಿ ಸಂಕ್ರಾಂತಿ ಜಾತ್ರೆ ಉತ್ಸವ ನಾಗಮಂಡಲ ನನಂಜಿ ಒಕ್ಕೊಂಜಿದ್ದ ಅಟ್ಟದ ಮುಡಿಯರಿ ಖಾಲಿ ಆತಂದು ಕಿಸೆತೆ ಕಾಸು ಖಾಲಿ ಆತಂದು ಅಪ್ಪದ ಪ್ರಕೃತಿದ ಅಜತ್ತಿನ ತೆನಸೆ ನಮ್ಮ ಕೃಷಿಕಾಗ ತೆನಸಾದಿತ್ತಂದು ಮೂಡೈಗೆ ಗೊತ್ತಿತ್ತ ನೆಸರ ದೇವಿಯರ ಉಡುಪುಗು ಬಂದಾಗ ನುಗನಾಯನ ಪುಗಳ್ದಿದೆ ಕಂಡುಗು ಜತ್ತಿನಾಯ ಒರ್ಲ ಇರ್ಲ ದತ್ತದೆ ಪಡ ಪಡ ಗಿಟ್ಟ ಗಿಟ್ಟ ಅಂದು ಎರುಬೋರಿನ ಮಾದದಾಯಿ ಬೊಕ್ಕ ಸರಸರಾದ ಪೆಳಕ ಮಲಕ ಪೋಯಿ ದರದರಾದ ಪೆಳಕಾಯಿ ದಾಯೇ ಒಂಜಿ ಪೆಳಕಾಯಿ ಇಲ್ಲಡೆ ಕಡಪುಡಿಯೇ ಒಂಜಿ ಪೆಳಕಾಯಿನ ಕಟ್ಟ ಪುಣಿ ಪಂಡ ನಮ್ಮ ಕಂಡದ ಬರಿಟೊಂಜಿ ಕಟ್ಟ ಪುಣಿ ಪುಣಿ ಉಂಟು ಐತ ಪುಣಿ ಒಂದಿನ ಒರಿಯ ಬಿಚ್ಚಾಯಿ ಬಿಚ್ಚಾದ ಇಡೀ ಪೆಳಕಾಯಿ ಒರಿ ತಿನ್ನೊಂದಿತ್ತು. ಇಡೀ ಪೆಳಕಾಯಿಗೆ ಒರಿಯ ಕೃಷಿಗೆ ತಿನ್ನೊಂದಿತ್ತು. ಬಂದಿವೇನೆ ಆಪುಜೋ ಆಪುಜಿ ತಾಯಿಕೆಂಡ ಆಯೇ ಒಂದು ಪೆಳಕಾಯಿ ತಿಂದಡ ಐನ ಬೋಲೆ ತಿನ್ನೊಂದಿತ್ತೆ ಅಂಚಾದ ಐಕ ಮರ್ತ ಐತೇನು ಅಂಚಂದ್ರೆ ಇಲ್ಲಡೆ ಯಜಮಾಂದಿ ಕಡಪುಡಿ ಇಲ್ಲದೆ ಕಿನ್ನಿ ಗಿನ್ನಿ ಗಿತ್ತಲೆ ಜೋಕುಲುಳ್ಳೇರೆ ಯಜಮಾಂದಿ ಪೆಲಕಾಯಿನ ಬಿಚ್ಚಾದೆ ಜೋಕುಲನಿಗೆ ತಿನ್ಪಾನಗ ಮೋಲು ತಿಂದಿನಾತ ಜೋಕುಲು ತಿಂದಂಡೆಂಚಾವು ಜೋಕುಲಿಗೆ ಅಜೀರ್ತಿ ಆಪುಗ ಐಕೆ ಮೊಲಗೆ ಜಿಂಜ ತಿನ್ನೋಡು ಜೋಕುಲಿಗೆ ಒಂತ ತಿನ್ನೋಡು ಜೋಕುಲಿಗೆ ಸುರುವಂಜೆ ಪಚ್ಚಿನ ಕೊರಪನೆ ಆಟಿ ಪೆಲಕಾಯಿ ನಂಜೆ ಮಗ ಅಮ್ಮೆ ಬತ್ತೇನ ತೂಲ ಮಗ ಜೋಕುಲಿಗೆ ಪಿದೆ ಇರಪ್ಪನು ಜೋಕುಲು ಪಿದೆ ಒಣ ಪುಟ್ಟು ಮುಕ್ಕುದು ಮೋಲು ತಿನ್ಪನೆ ಕುಡ ಪಿರ ಬಂದಾಗ ಕುಡಂಜಿ ಬಚ್ಚಿಲು ಕೊರ್ತೀನಿ ಆಟಿ ಪೆಲಕಾಯಿ ನಂಜಿ ಮಗ ಅಮ್ಮೆ ಬತ್ತೇನ ತೂಲ ಮಗ ಅಂದ್ರೆ ಇತ್ತು ಬಿರ್ಸಾದಿಗೆ ಅಪ್ಪೆ ಇಲ್ಲದ ಅಟ್ಟಿದ ಅರಗಣೆ ಮಲ್ತದೆ ಕಂಡೋಡು ನಟ್ಟಿ ನಡಪನ ಚೆತ್ತನ ಕಜ್ಜೆಗೆ ಪೋತಿತ್ತಿನ ಆ ಕಾಲದ ನೆಪ್ಪು ಆಟಿ ತಿಂಗಳು ನಮ್ಮ ಮಲ್ಪಡು ಅವನಂಗೆ ಉಡಲ್ಗೆ ಸಂಪಾಪನ ಚೆತ್ತನ ಕೊಟ್ಟು ಬಂದುಳೆ ನಮ್ಮ ಇಂಥ ದಿನ ತುಪ್ಪ ಆಡಿದ ಅಮಾಸೆ ಕರಿನ ಮರಣಿ ಆಡಿದ ಅಮಾಸೆದಲ್ಲಿ ಪಾಲಕೆತ್ತೆ ಕಷಾಯ ಬರ್ಪ ವಿನಿತ್ ಮರಣಂಗೆ ಅಂದಾಜು ಬಾರಿ ಎಲ್ಲ ಪರಂಪರೆ ತಂಡ ಯಾಲ ಇಲ್ಲಿ ಪಾಲಕೆತ್ತೆ ಕಷಾಯ ಕನೋಡು ಎಂಚ ಪಾಲಕೆತ್ತದ ಕ್ರಮ ಇಂಚ ಅಂದೆ ಕೇಳಿದ ಕೇಂದ್ರಗೆ ಅನ್ಕೊಂಡೆ ಕನಕನ ಕ್ರಮ ಇಂಚ ಅಂದೆ ವಿನಿತ್ ಕೇರ್ನಗ ಯಾರು ಬಂಡೆ ವಿನಿತ್ ದಾಲಜಿ ದುಮ್ಮಿನಾನಿ ಬೋಡು ದುಮ್ಮನಾನಿ ಪೋದು ಪಾಲದ ಮರತ ಮುದೆಲ್ನ ಕೆತ್ತೋಡು ಐತ ಸೊಂಟಗುಂಜಿ ಒಕ್ಕನೂಲು ಕಟ್ಟೋಡು ಐತ ಮುದೆಲ್ದಲ್ಲಿ ಕೆತ್ತ ಕೆತ್ತನೆ ಓಡಾಪನಂಚೆತ್ತನ ಬೊಲ್ಲು ಕಲ್ಲ ದೀವಡು ದೀದ ಐತ ಮಿತ್ತೊಂಜಿ ಕೇಪ್ಲ ಬರ್ಪ ದೀದ ಕೈ ಮುಗ್ಯೋಡು ಸ್ವಾಮಿ ಸತ್ತುಡೆ ಮರ್ದಾಯಿ ಮರ್ತುಡಿ ಮರಟಿ ಎಲ್ಲ ಪುಣ್ಯಕಲ್ಲ ನಾಲ್ನೇ ಜಾಮಂದ ಕೊಡ್ತದ ಬಂದಾಗ ನಿಕ್ಕ ಸೇರಡನ್ನು ನೆಟ್ಟೋಡು ನಟ್ಟೋಡು ನಟುದಾಯಪ್ಪ ಪಿರ ಇಲ್ಲದೆ ಬರೋಡು ಮನದನ್ನು ಪುಣ್ಯಕಾಂಡ ವಿನಿಟ್ ಏರು ಕತ್ತಲೆಗೆ ಬತ್ತಲೆ ಬೋಡು ಫೋನಗ ಇಲ್ಲಲೆ ಇರಗೆ ಮದಿಮೆ ಆಗ್ತಿದ್ವಿ ಇಲ್ಲ ನಮ್ಮ ಕೆತ್ತಗೆನಾರೆ ಪೋದುಳ್ಳೆ ಒಂದು ಬೊಲ್ಲು ಕಲ್ಲು ದಿಕ್ಕಲಿಗೆ ಬಾಡ್ಲೆ ಆ ಬೊಲ್ಲು ಕಲ್ಲು ದಿಕ್ಕಲಿಗೆ ಬಾಡ್ಲಾಗ ಇಮೇಲೆ ಕತ್ತಲಿಗೆ ಹೋದು ಆ ಕೆತ್ತನೆ ಕೆತ್ತದೆ ಪೀರ ಕಾಣುತ್ತದೆ ಅವೇನು ಕೂತದು ಐತ ರಸದಿತ್ತದ ಅನಗ ಮೂಲ ಅಮ್ಮ ಪಾಡ್ನಂಚಿತ್ತನ ದಿಕ್ಕೆಲ್ಲ ಬುಳ್ಕಲ್ಲು ಗೆಂಡ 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 ಅದು ಕೌಂಡ್ ಒಂದಿಪ್ಪುನು ಎಡ್ಡೆ ಶಬ್ದ ಕೌಂಡ್ ಒಂದಿಪ್ಪುನು ಅವೇನು ಕಾಣುತ್ತದೆ ಈ ರಸಕ ಚುಯಿಂಕ ಬಾರ್ದ ಅನಗ ಬಾಲಕೆಟ್ಟೆ ಕಷಾಯ ಹಾಕೊಂಡು ಅವೇನು ಪೂರ ಕರಡು ಬಂದಾಗ ವಿನಿತಿಗೆಯನ್ನು ಏ ದಾದಾ ಅಧ್ಯಕ್ಷರೇ ನಿಂಚ ಮಾಡ್ತೇನೆ ದಾದಾ ಬಾಲದ ಕೆತ್ತೆ ಗಣತದೆ ಅವೇನು ಗುರ್ತದು ರಸ ಮಾಡ್ತದೆ ಐಕ ಬೊಲ್ಲು ಕಲ್ಲದ ಗೆಂಡ ಮತ್ತೆ ಬಾರಂಡ ಯಾರುಗ ಗ್ಯಾಸದ ಗೆಡ್ಡ ಪೂಜ ಆಹಾ ಗ್ಯಾಸದ ಪೂಜ ಕಡಮುಲ್ಲಿದ ಕನಕಡೆ ಅವರು ಅಂದ ಐದು ತಾಪಣ್ಣ ಆತ ಕನಕದ ಕಷಾಯ ಮುಂತಾಯ ತುಂಬಿದಾನಿಬೋದು ಐಕ ಮುಂದೆಲ್ಲ ಕೆತ್ತುನು ಐಕ ಒಕ್ಕನೂರು ಕಟ್ಟುನು ಐದು ಐಕ ಕಲ್ಲು ತಿಪ್ಪುನೆ ಕೈ ಮುಗಿನ ಮುದುದಾಯಿಗಿಂದ ನನ್ನ ಪ್ರಶ್ನೆ ವಿನೀತನ ಐಕೆ ನಾನು ಉತ್ತರ ದಾದ ಕೆಂಡ ವಿನೀತ ಅಂಚತ್ತ ಬಾಲೆ ಅವು ದಾದಂದು ಕೆಂಡ ಈ ಮನದಲ್ಲಿ ಕಾಂಡ ಕತ್ತಲೆಗೆ ಗೋಪುನಿ ಮುಂದೆಲ್ಲ ಕೆಟ್ಟಂದು ಐಕ ಮುಂದೆ ಕಲ್ಲು ಹಿಡಿತಂದ ಐಕ ಮುಂದೆ ಚೇಳಿತ್ತಂದ ಅವನಿಗೆ ಸಮಸ್ಯೆ ಕೊಂಡ ಐದು ತುಂಬ ನಿರ್ಮಾಣವಾದ ಸರಿ ಐಕ ಒಕ್ಕನೂರು ಕಟ್ಟುಂಡಾಯ ಈ ಮಾರ ನಿಕ್ಕು ಸುರುಕೇರಿ అంటే ಕೇಂದ್ರ ಹೋಗ್ತೀನಿ ಈ ಬಾಲದ ಕೆತ್ತೆ ಮಾಡಿ ಕನ ಪಡೆದ ಕೆತ್ತೆ ಕೆತ್ತಗಂತಂಡ ಸಮಸ್ಯೆ ಆಗುದು ಐದು ಐದು ನೂಲು ಕಟ್ಟುನು ಒಂದು ಬಂಡೆ ಐದು ಕೈಲಿ ಒಂದು ಕಲ್ಲು ದೀಪಿನ ದಾಯಿಗೆ ಅಧ್ಯಕ್ಷರೊಂದಿಗೆ ಏನಾಗ ಯಾರು ಬಂಡೆ ಭಾರಿ ಸುಲಭ ಮಾರೆ ಒಂದು ಕಲ್ಲು ದೀಪಿನ ದಾಯೊಂದಿಗೆ ನಾಲ್ನೇ ಜಾಮನ್ನ ಕೂರ್ತು ಕತ್ತಲಿಗೆ ಕೋಪ ಬತ್ತಲೆ ಗೋದಿಪ್ಪ ಹೋದಾಗ ಅವನು ಬೊಲ್ಲು ಕಲ್ಲು ಕೆತ್ತರೆ ಕಲ್ಲು ನಾಡಿನಾಗ ಪುಣ್ಯ ಅಂದ ಅದಕ್ಕೆ ಕಾಜು ಬಿಡೇ ಬರ್ತೀನಿ ಅಂತ ಅಂಚೆ ಬತ್ತಂದ್ರೆ ಬಾಕಿ ಕಲ್ಲು ಹಾಕಿದರೆ ಐದು ದುಂಬೆ ತಯಾರು ದೀಪಿನ ಬಂಡೆ ದುಂಬೆ ಕಲ್ಲು ತಯಾರು ದೀಪಿನ ಬಂಡೆ ಸರಿಯಾಗಿ ಕರ್ತಾಂಡೆ ಐದು ಒಕ್ಕ ಹುಡಗೆಂಡು ನಾನು ಬತ್ತಲೇನೆ ಬೋರ್ಡ್ ಅಧ್ಯಕ್ಷ ಬೇಜಿ ಒಂದು ಒಕ್ಕ ಗಂಜಿ ಕುಂಟು ಕಡೆದು ಬೋಲ ಮಾರೆ ಬಂಡೆ ಸೊಂಟು ಗಂಜಿ ಕುಂಟು ಕಡೆದು ಬೋಲ ಮಾರೆ ಬಂಡೆ ಇಂಚ ನಮ್ಮ ಆಟಿದ ಅಮಾಸೆದಾನಿ ಬಾಲಕೆಟ್ಟೆ ಕಷಾಯ ಪಡ್ಕೊ ಬಂದ್ರೆ ನಾನು ವಿನೀತಿಯನ್ನು ಉದಾಹರಣೆ ಆದಕೊಂಡಿನಿ ನಾನು ತಮಾಷೆಗೆ ಬಂದೆ ವಿನೀತಿಯರ ಬೇಜಾರು ಮಾಡ್ಕೊಡ್ತಿ ಇಂಚ ಪಟ್ಟನೆ ಒಂದು ನಮ್ಮ ಜೋಕುಲಿಗೆ ಪಾಠ ಕೊರಡ ಎಂತ ವಿಷಯ ಆಂಡ ನೆತ್ತಡೆಯಲ್ಲಿ ತಿರ್ಲ ಆಡಗದು ನಿನ್ನ ಮಾತೆಲ್ಲ ತೆರೆಯೋದು ವರ್ಣನೆ ದಾದಂದಿಗೆ ನಮ್ಮ ಬಾಲ್ಯದ ಮರದ ವಿಶೇಷತೆನೇ ನನಗೆ ಗೊತ್ತಿತ್ತು. ಒಂದು ಧರ್ಮನೇ ಮಾಕೊಂಡ ಶೆಟ್ರೆ ಏಳರೆ ಕೋಲದ ನಾಲ್ಕು ಕಂಬ ಬಾಲ್ಯದ ಮರ್ತವ ಅವು ಎಲ್ಲದ ದಿನ ವಿನೀತರಿಗೆ ಮದಿ ಮನಿಗಂಟ ಅದು ನಿಘಂಟ ಅಂದ ಆ ಪಾಲದ ಮರತ ಮೂರ್ತ ಕಥೆಯವರು ಮದುವೆಗೆ ದುಮನಾನಿ ಐದಕ್ಕೆ ಪಾಲದ ಮರತ ಸ್ಟೋರ್ನವರು ದೇವ ದೈವಸ್ಥಾನದಲ್ಲಿ ಓಡಮರ ಈ ಸಮೇತ ಪಾಲದ ಮರತವ ಅವರು ದುಂಬದ ಕಾಲರು ದೇವಸ್ಥಾನ ದೈವಸ್ಥಾನ ಅಂತರದಿಲ್ಲ ಸುತ್ತಮುತ್ತಲು ಇಲ್ಲದೆ ಇದ್ರು ಪಾಲದ ಮರ ಎತ್ಕೊಂಡಿರು ಕಾರಣದಾದ ಕಾರಣದಾದ ಕೆಂಡ ಈತ ಮಲ್ಲ ಬಿಲ್ಡಿಂಗ್ ಕಟ್ಟಿ ಅಂದ ಆಯ್ತ ಕೊಟ್ಟಿದ್ದ ಸಿದ್ದನಲ್ಲೆಲ್ಲ ಹೋದಕ ಪಾರ್ದಿತ್ತ ಇದು ಅಪ್ಪಗ ನಂಗೆ ತೆಡ್ಲ ಹಾಕಂದಲಕ್ಕ ಕಾತಂತಿನ ಮರ ಇತ್ತಂದ ತೆಡ್ಲಿನ ಭೂಮಿಗೆ ಕಾಣ್ತವನ ಮರ ಇತ್ತಂದ ಆ ಪಾಲದ ಮರ ನಮಕ್ ಮದಿಮೆ ಮಸೀದಿ ಎಡ್ಡನೆಲ್ಲಿಗೆ ಒಂಜಿ ಋಣಾತ್ಮಕ ಅಂಶ ಬರಂದ ನಲ್ಕ ಧನಾತ್ಮಕ ಅಂಶ ಬರ್ಕ ನಲ್ಕ ಅದನ್ನು ಸ್ವೀಕಾರ ಮಲ್ಪನ ತಾಕತ್ತದ ವೃಕ್ಷ ಇತ್ತಂದ ಪಾಲದ ಮರ ನಮಕ್ ಒಬ್ಬೇ ರೀತಿದ ಸಿಕ್ಕ ಸಂಕಟ ಬರಂದ ನಲ್ಕ ಆ ಮರ್ತಾಯಿನ ಮರ್ದನ ಕೊರ್ಪುನ ಮರ ಇತ್ತಂದ ಪಾಲದ ಮರ ಅದಕ್ಕೋಸ್ಕರ ಅವನಂತ ದೇವತಾ ಮರ ಅಂದ್ರೆ ದೇವತಾ ಮರ ಅಂಚಿತ್ತಿನ ಮರಣ ಸಸ್ಯಶಾಸ್ತ್ರೀಯ ಪುದರ್ ದಾದಂದಕೆಂದ ಐಕೆ ಆಸ್ಟೋರಿಯಾ ಸ್ಕಾಲರಿಶ್ ಸಸ್ಯಶಾಸ್ತ್ರೀಯ ಪುದರ್ ಕಾಂತಕ್ಕ ಬೋಡ ಬರೆದಿಲ್ಲ ನನ್ನ ನನ್ನ ಸಸ್ಯಶಾಸ್ತ್ರೀಯ ಪುದರ್ ಆಸ್ಟೋರಿಯಾ ಸ್ಕಾಲರಿಶ್ ಸಂಸ್ಕೃತದ ಪುದರೆ ಸಪ್ತಪರ್ಣಿ ಪುದರ ಕೇಳಿರೆ ಉಂಟು ತುಳುಟು ಪಾಲದ ಮರದಾಯ ಬುದ್ಧನಗ ಪಾಲೆ ಪಾಲೆ ಕೆತ್ತಲೆ ಕೂಡ ಪಾಲದ ಮರ ಅವನ ಇಂಗ್ಲಿಷ್ ಇದ್ದಾದಂದು ಆಂಗ್ಲದಾದ ಬರೀತೀರಿ ಆ ಪಾಪಿಲು ಬರೀತೀರಿ the devil tree ಎಂದು ಬರೀತೀರಿ. ನಮಗ ಸೀಕ ಸಂಕಟ ಗಿಡಪ್ಪನ ಮರ ನಂಗೆ ತೆಡ್ಲಾಕಂದ್ರೆ ಕಾಪುನ ಮರ ಮದಿಮ ಮಸೀದಿ ಎಡ್ಡಲಿಗೆ ರಚನೆ ಮಲ್ಪನ ಮರ ಒಂದು ಡಿವೋಷನಲ್ ಟ್ರೀ ಮುಂದೆ ಡೆವಿಲ್ ಟ್ರೀ ಎಂದು ಬರೀತೀರಿ. ನಮ್ಮ ಸತ್ಯಾರಾಧನೆ ಅದನ್ನು ಭೂತಾರಾಧನೆ ಎಂದು ಬರೀತೀರಿ. ಅಂಚಿತರ ಮೂರ್ತಿ ಇರ್ತದೆ ಭೂತಾರಾಧನೆ ಎಂದು ಕಣ್ಪಿರುತ್ತೆ ಐದನಿಕ ಮೂರ್ತತನ ಇತ್ತು ನಮ್ಮ ಡೆವಿಲ್ ವರ್ಷಿಪ್ ಆಫ್ ತುಳುವ ಸತ್ತೆ ಅವು ಟ್ರುತ್ ವರ್ಷಿಪ್ ಆಫ್ ತುಳುವ ಸತ್ಯಾರಾಧನೆ ಮುಂದಿನ ಅರ್ಥ ಮಾಡ್ಕೊಂಡು ಜೈತುಲ್ನಾಡು ಮುಂದುವರೆದ ಕ್ರಾಂತಿ ಆವಡು ಅಂತಾನೆ ಬಾಯಿಗೆಂಡ ಆ ಕಾರಣಗಳ ನಮ್ಮ ಸಂಸ್ಕೃತಿನ ಆರಾಧನೆ ತೋರ್ಪೇರು ಶುರು ಮಾಡಿದೇರಿ ಮರ್ತು ಮೂಲಿಕೆ ತೋರ್ಪೇರು ಇನ್ನು ಪೇಟೆಂಟ್ ಪಾಶ್ಚಾತ್ಯರಿಗೆ ನಮ್ಮ ಗಿಡ ಮೂಲಿಕೆದ ವಾತ ಪಿತ್ತ ಕಫ ಸಹಿತವಾಯಿನಂచెತ್ತಿನ ನೂತ ಎನ್ಮ ವಿಧದ ಸೀಕಿಗೆ ಸಾವಿರತ್ತ ಎನ್ಮ ವಿಧದ ನೀರಿನಂచెತ್ತಿನ ದೈಬೂರು ಬಳ್ಳಿ ಮರದ ಕೊಪ್ಪೆ ತುಳುವನೆಲ್ಲ ಕಾಯಿಯನ್ನು ಕನಪಡೆ ರಡ್ಡಿಯನ್ನು ಬಿಡ್ದು ಒಬ್ಬ ಮಾತೆತ್ತೆಲ್ಲ ಕೊಡಿಕ್ಲೇನು ಕಿಂತದ ಕೆತ್ತನೆ ಕೆತ್ತದ ಕಷಾಯ ಮಲ್ತ ಬರಂತ ಒಳ್ಳೆಯದ ಗುಡಿ ತೇರದ ಗುಡಿ ಕುಂಟದ ಗುಡಿ ನಾನಿಲ್ಲ ಗುಡಿ ದೆಂಗೆದ ಗತಿ ಇರ್ಪೆದ ಗತಿ ಇಂಚ ಎತ್ತದ ಕಷಾಯ ಮಲ್ತ ಬರೊಂದಿತ್ತ. ಆಟಿ ತಿಂಗಳು 31 ದಿನ 31 ದಿನ 14 ದಿನ 14 ದಿನ ಕಷಾಯ ಬರೊಂದಿತ್ತ. ಒರಿನ 15 ದಿನ ಕಷಾಯ ಪಡೆದ ಕೃಷಾಯಿನಂಚ ತನ್ನ ಶರೀರಗೂ ಧಾತು ಪುಷ್ಟಿಗೆ ತೆನಸು ತಿನ್ನೊಂದಿತ್ತ. ಕೇನದ ಪುಣ್ಯ ಮಲ್ಪನಂಚ ತನ್ನ ಕಾಲಕ್ಕೆಲ್ಲ ಕಾಲ ಬಿಟ್ಟರು ಬಂದಿಗಿಜ್ಜಿ ಕೇನಗರ್ತೆ ಕೆರಗೆಗರ್ತೆ ನಿಜ ಕಣತ ಕೇನದ ಉಂಡೆ ಮಲ್ಪದು ಉಂಡೆ ಉಂಡೆ ಮಲ್ಪ ಮಸ್ತ್ ಜನ ಜೋಕುಲ ತಯ್ಯರಿಂಡಿ ಉಂಡೆ ಅವೆಲ್ಲ ಅಟ್ಟಡಿದ್ದೀನಿ ನಾಯಿಗೆ ಅಟ್ಟದ ಮುಡಿಯರಿ ಹೆಚ್ಚಾಡ ಜೋಕುಲು ಅಮ್ಮೇಲೆ ನೌದಾಯಿ ಅಟ್ಟಡಿದ್ದೀನಿ ಯಾಕಂದ್ರೆ ಜೋಕಿಗೆ ಕೈ ಎಕ್ಕೇರ ಬಂದಿ ಅತ್ತ ಐದು ನೀತೀನಿ ನೀನು ತಿಂದರೆ ಎತ್ತರದಿದ್ದೀನಿ ಜೋಕುಲಿಗೆ ನಾನು ತಿನ್ನದೆ ಜೋಕುಲಿಗೆ ಸಮಾಧಾನ ಅವು ಅಟ್ಟದ ಮುಡಿಯರಿ ಹೆಚ್ಚಾಗೊಂಡು ಮಗ ಅಂದು ಬರ್ತಾನೆ. ಏತ್ ಒಂದು ಮುಖ್ಯ ನಮ್ಮ ತುಳುವೆ ಆಟಿ ತಿಂಗಳು ನೆನಪಿದೆ ತುಳುವೆರೆಗ ಅಮೆಸೂತಕ ಒಂಜಿ ಆಟಿ ತಿಂಗಳು ಗಡ್ಡೆ ಗ್ರಹಣ ಮೂಜಿ ಒಂದೇನ ಗುರುದಂಡ ಒಳ್ಳೆ ರೀತಿಯ ದೈವ ದೇವರನ್ನ ಆರಾಧನೆಗೆ ಅಡ್ಡಿ ಜಾಣ ನಿಗೊಡೆ ಕೂಡ ಬೇರೆ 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 ಬರ್ಕೊಂಡು ಐಕಲ ಬಾಕಿ ನೆಕ್ಕಲ ಬಾಕಿ ಆಹಾ ಅಮೆಸೂತಕ ಆಟಿ ಒಕ್ಕ ಗ್ರಹಣ ಬಂದುಡೆ ಆಟಿದ ಅಮಾಸೆಗೆ ಸೋಣದ ಸಂಕ್ರಾಂತಿಗೆ ಒಂದೆಲ್ಲ ಕೊಡಿ ಬರ್ಬೋದು. ತುಳುವಾರೆ ಬಲಿಂದ್ರೆ ತುಳುನಾಡಿಗೆ ಆಟಿದ ಅಮಾಸೆಗೆ ಅಪ್ಪೆನ ಕಡಬಿಡುವೆ, ಸೋಣದ ಸಂಕ್ರಾಂತಿಗೆ ಬಡದಿನ ಕಡಬಿಡುವೆ, ಒಂದೆಲ್ಲ ಕೊಡಿ ಬರ್ಬೇಕು ತಾನೇ ಬರುತ್ತೆ. ಕಾರಣ ಆಟಿದ ಅಮಾಸೆಗೆ ಅಪ್ಪೆನ ಕಡಕೊಂಡು ಅಪ್ಪೆ ಆಯಿನಾಳು ಭೂಮಿ ಅಪ್ಪೆ ಪತ್ತೆ ತೆಗೆದ ಐಶ್ವರ್ಯ ಪುರಗ ಆಯ್ತ ಕೊಡಿಕೆಯನ್ನು ಕೆತ್ತದೆ ಕಿಣಕದೆ ಆಯ್ತ ಪಸಂಗರಿ ಮಾಡ್ತದೋ ಕಷಾಯ ಮಾಡ್ತದೋ ಜೋಕ್ಲೆ ಕೊರಡು ಬಂತನದು ಧರ್ಮ. ಆಟಿಗೆ ಹೊಸ ಮದಿಗಳ ನಿಲ್ಲಡೆ ಕಡಪ ರೆಂಡು ಎಂಕಲ್ನ ಗೀತಕ್ಕನೆ ಜೈತುಳ್ನಾಡ್ದ ಮುಲ್ತ ಗೀತಕ್ಕನೆ ಹೊಸ ಮದಿಮಲಾದ ಬರ್ತನಗ ಆರು ಲಕ್ಷ್ಮೀಶ್ವರದ ಮದುವೆ ಆದ ಬಂದಾಗ ಇಲ್ಲಡೆ ಕಡಪ ಅವಾಗ ಮಾತ್ರ ಗೀತಕ್ಕ ಗೊತ್ತು ಜನಂದಾಯಪ್ಪ ಹೊಸ ಮದಿಮಲಾದ ಇಲ್ಲಡೆ ಕಡಪಡ್ಬೇಕು ಕೊಡಿ ಕೊಡಿಕಾಲ ಕಾತೊಂದುಳ್ಳೇನು ಅವಾಗ ಗೀತಕ್ಕ ಕೇಳಿದ್ರು ಬಾಕಿದಾಗೆಲ್ಲ ಅವು ಆಟಿ ಕುಲ್ಲರೆ ಕಡಪಡ್ಡ ಮಂಡ ದಾದ. ಅಪ್ಪ ಕೆಲವು ಜನ ಪಡ್ತಾನೆ ಆಟಿ ಕುಲ್ಲರೆ ಕಡಪಡ್ಡ ಮಂಡ ಗೀತ ಅವು ಆಟಿ ತಿಂಗಳು ಒಂದು ವೇಳೆ ಕಂಡ ನುಟ್ಟಿತ್ತಂಡ ಗರ್ಭ ಉಂಟುಂಡ ಅವಾಗ ಪೆದ್ದು ನಂಚೇತನ ಕೊಟ್ಟು ಅವನ 9 ತಿಂಗಳು ಕೈದಾನಾಗ ಅವನಿಗೆ ಸಮಸ್ಯೆಗೆ ಬತ್ತುಂಟು ಈಗ ಆಟಿ ತಿಂಗಳು ಆರು ಬತ್ತಿ ಎಂಟ ಕೇಳಿ ಗೀತಕ್ಕ ಅವು ಎಂಚ ಕಾರಣದ ಐಕೆ ಮಂಡೆ ಅಂಚತ್ತು ಗೀತ ಅವು ಸಂಗತಿ ಇಂಚ ಕಾರ್ತೆಲ್ದೆ ದುಂಬೆ ಮದಿನಪುರ ಆದಿಪ್ಪು ಕಾರ್ತೆಲ್ ಕರಿಬೊಕ್ಕ ಮದ್ಮೆ ಆಪುನ ಕ್ರಮ ಜಾಗಿಡ್ ಮದ್ಮೆ ಆಪುನ ಕ್ರಮ ಉಂಡ ಐದು ಮದಿಮೆ ಆದಿಪ್ಪುಡು ಪತ್ತರಾಜ್ಯದ ಮದಿಮೆಪುರ ಕೈದಾದಿಪ್ಪುಡು ಆಯ್ಬೊಕ್ಕ ಅಕಲು ಮಣಿಪಂದೆ ಕುಳ್ಳುವೆರೆ ಗೀತ ಇತ್ತದ ಲೆಕ್ಕ ಫ್ಯಾಮಿಲಿ ಪ್ಲಾನಿಂಗ್ ಇಜ್ಜಾನೆ ಅಕಲಿಗೆ ಗರ್ಭ ಕುಳ್ಳುದು ಆದಿಪ್ಪುಡು ಆಯ್ತು. ಆ ಪೊಣ್ಣು ಬಾಲದ ಪ್ರಥಮ ಗರ್ಭ ಆ ಗರ್ಭವು ಬೋಡಾಪುನ ಚಿತ್ತಿನ ಒಂಜಿನ ಅನುಪನ ರಟ್ಟನೆ ಈ ದೈಬೂರು ಬಳ್ಳಿ ಮರತ ಕೆತ್ತೆ ಕುಡಿತ ಕಷಾಯ ಅಲ್ಲಿಗೆ ಪ್ರಾಪ್ತಿಯಾವುದು ಅವೇನ ಅಪ್ಪೆ ಕೊರ್ನಾಥ ಮೋಕೆಡ ಮಾಮಿ ಕೊರೆಯಲು ಐದು ಬೋಡ ಒಂದು ವೇಳೆ ಕೋಕೈದ ಮಾಮಿನೇ ಹೊಸ ಮದಿಮಲೆನ ಆಟಿಕೊಳ್ಳಲೆ ಕಡಪುಡು ಜಂಡ ಅಲ್ಲ ಕಣ್ಣು ಕೂಡ ಒಂದು ಪಡಪಿನ ಗಾದೆ ಬರ್ತದೆ ಓಡಿಗೆ ಅಲ್ಲ ಕಡಪುಡ ಪಡಪನ ಚಿತ್ತದ ನಮ್ಮಗಳಿಗೆ ಮಲ್ತದೆ ಅಲ್ಲಿ ಗೀತಕ್ಕ ತಿರುಪಾಯ ಆ ಗೀತಕ್ಕದು ಖುಷಿಯನ್ನು ಅರ್ಥ ಮಲ್ಕೊಂಡಿದ್ದಾರೆ. ಐದು ಮಕ್ಕಳು ಅಲ್ಲಿಗೆ ಬಾರಿ ಪೊರಲ ಕಟ್ಟಿದ ಸಂಸಾರ ಆಂಡ್ ಗಾಯ ಪಡೆದುಕೊಳ್ಳೆ ಕೇಳ ಇನಿತ ದಿನ ನಮ್ಮ ಹಿರಿಯಾಕಳು ಮಲ್ತನಂಚೆತ್ತನ ಸಂಬಂಧ ಕಟ್ಟೆಪಾಡು ಕೂಡ ಅವು ಕಲ್ಲರಿಣತ ಸಂಬಂಧ ಅವು ಕಲ್ಲರಿಣತ ಸಂಬಂಧ ತನ್ನ ಬಾಲೆ ಗೋತುಂಡು ಕಂಡನಿಲ್ಲಡೆ ಎಂಕ್ಲೆಗೆ ಚೀರಿಗಿಟ್ಟ ವರ್ಷ ಬರ್ತನ ಕೊಡ್ಕೊಡು ಎಂಕ್ಲೆಗೆ ಉನಿಯರಿಜ್ಜಿ ಎನ್ನ ಬಾಲೆ ಖಂಡನೆ ಅಡಿಯರೆ ಗೋತುಂಡು ತುಳು ಶಬ್ದ ಒಂದು ಖಂಡನೆ ಅಡಿಯರೆ ಕೋತಳು ಅಲ್ಲಿಗೆ ಪಾಪ ಉನಿಯರುಂಡೆಕ್ಕ ತಿನ್ನರಿದ್ದ ಬೈದುವಲ್ಲ ಎಂಕುಳು ತಿರುಂದೆಂಕಲ ಬಾಲೆಗೂ ಕೊಡ್ತುವನೆ ಆ ತೀರ್ಪಿಡದ ಬರ್ಸೋಗ ಆ ತೆಡ್ಲಿ ಬರ್ಸೋಗ ಆ ಬಾಲೆ ಏತು ಕೋಡುಡದ ಅಂದ ಆ ಬಾಲೆ ಬೈದುಂಡ ಎನ್ನ ತರ್ಕೆಂದು ಯಾನು ಬೆಚ್ಚ ಬೆಪ್ಪುಡಿ ಎನ್ನ ಬಾಲಿನ ಜೆಪ್ಪುಡವೆ ಅಂದ ಅಪ್ಪೆನ ಮೋಕೆ ಒಂದು ಹೊರತಾದ ಬೇತ ಕಾಲಕ್ಕೆ ಒಂದು ಕರುಳ ಬಳ್ಳಿ ಸಂಬಂಧ ಬಂದುವೆ ಐಕ್ಯ ಕೋಡಾದ ಹೊಸ ಮಗಿನ ಆಟಿಕೊಳ್ಳರೆ ಆ ಲೆತ್ತೊಂದು ಗೋಪನ ಚಟ್ಟನ ಕ್ರಮ ಆಟಿ ತಿಂಗಳು ದೈವಳು ಗಟ್ಟಲಿ ತರುವ ಅನ್ನುವಂತೆ ಒಂದು ಸುಳ್ಳು ತುಳುನೆಲಕ್ಕೆ ಸತ್ಯ ನಮ್ಮ ಉಸುರು ಉಸುರುಗಳ ದೈವಪ್ಪನ ಕುಡವಡೆ ಗಟ್ಟಮಿ ತರುವ ಗಟ್ಟಮಿ ತರುವ ಅಣ್ಣಾಗಿ ಮದತ್ತು ಪೋಪಿನ ಇದು ಲೆಕ್ಕ ಅತ್ತಂಡ ಆಚರಣೆ ಮಲ್ಪಂದೆ ಇಟ್ಕೊಂಡು ಒಂದು ಲೆಕ್ಕ ಆಯ್ತು ಅರ್ಥ. ನಮ್ಮ ಸ್ವರ್ಣ ಸುಂದರ್ರೆ ಅರವಿಗೆ ಪುಣ್ಯ ಆರು ಇಲ್ಲದ ಕಾಂಡ ಏಳೆಲ್ಲ ದೀಪ ದೀಪ ಕೊಡ್ತೇವೆ ದೈವಕ್ಕೆ ಪೂಜೆ ಬಲ್ತಾನಾಗ ಕಚ್ಚ ಪಾಡುವಿರಿ ದೈವಕ್ಕೆ ಮುಂಡಸ್ ಕಟ್ಟುವಿರಿ ದೈವಕ್ಕೆ ಧೂಪ ದೀಪ ಕೊಡೋದಿಲ್ಲ ಸಂಕ್ರಾಂತಿ ಕರ್ತಂದಿದ್ದೇವೆ. ಆಟ ಇಂಗೆ ಏಪಲಕ್ಕೆ ಅಜ್ಜ ಅಜ್ಜ ದಾಯಿ ಗಂಟೆ ಕೊಟ್ಟರಜ್ಜಿ ದಾಯಿ ಜಾ ಗಂಟೆ ಕೊಟ್ಟರಜ್ಜಿ ಆರು ಪಂಪಿನ ಆಟಿ ತಿಂಗಳು ನಮಕ್ಕೆ ಉಣ್ಯಾರಜ್ಜಿ ಮಗ ಬೆನ್ನಿನಂತೆ ಮನಸ್ಸು ಮಲ್ಪಡು ಮಗ ಏತೆ ನಮ್ಮ ಅಂಚ ಆಜ ನಿಜ್ಜಿದ ಪಣಪಿನ I ಕಟ್ಟೆಗಡೆ ಕಾರ್ಯ ಒಂಜೇ ಪಾತ್ರೆ ಪುಲ್ಲಿ ಉತ್ತರ ಬರೆ ಆಟಿ ತಿಂಗಳು ದೈವಳು ಪುರ ಕಟ್ಟವಿದ್ದಾರದ ಮಗ ಬಂದಾಗ ಐದು ಕಾಯಿ ನನಗೆ ಇಂಚ ಜೋಕಿನ ಸಮಾಧಾನ ಮಾಡ್ತಾರೆ ಪಂಪನ ಪಾತ್ರೆ ಬರ್ತದೆ ಬೇತೆದಾಲ ಅತ್ತೆ ಆಟಿ ತಿಂಗಳು ಸತ್ಯಗಳು ನಮ್ಮ ಉಡಲೆಪ್ಪ ಆಂಡ ಆ ಒಂದು ತಿಂಗಳು ನಮ್ಮ ಹಿರಿಯ ಆಕಳಿಗೆ ನಮ್ಮ ಮೀಸಲು ದೀತ ಐಕೆ ಆಟಿ ತಿಂಗಳು ನಮ್ಮ ಆಟಿದ ಅಗ್ಗೆಲ ಮಲ್ಪನು ಒಂಜಿ ನೆನಪುದಿದೆ ಆಟಿದ ಅಗ್ಗೆಲ ಮಲ್ಪನಾಗ ನಮ್ಮ ಆ ಹಿರಿಯ ಆಕಳಿ ಎಂಚಿನ ತಿನ್ನೊಂದಿತ್ತ ಕೋಳಿ ಮೀನು ನನ್ನಂಜಿ ಬೊಕ್ಕೊಂಜಿ ಪೂರ ದೀಪ ಅಂಡ ಕಲಿಗಂಗ ಸರ್ ದೀಪ ಬೊಕ್ಕ ಬೀಜ ಹೋಯ್ತಾರೆ ಬೀಜ ದೀಪ ದೀಪ ನಮ್ಮ ಆಟಿದ ಅಗ್ಗೆಲ್ ಬಳಸ್ತಾರೆ ನಿಂಗೆಲ್ಲ ಕೈ ಮುಗಿದ ನಟ್ಟುನು ಹಿರಿಯ ಆಕಳಿನ ನೆನಪು ಮಲ್ತದ ಆಟಿದ ಅಗ್ಗೆಲ ಬಳಸೋದು ಸರಿ ಅಂಡ ಕಲಿಗಂಗ ಸರ ಬೀಡಿ ಸಿಗರೇಟ್ ದೀಪ ನಾವು ಆ ಮೂಢನಂಬಿಕೆ ಆಟಿದಾಗೆಲ್ಲ ಮಲ್ಪ ನಾವು ಮೂಢನಂಬಿಕೆ ಆಯ್ಕೆ ಬಡದು ಇಂಚಿತ್ತಿನ ಪುರ ಮಲ್ಪಂದೆ ಒಂದು ಸಂಪ್ರದಾಯಬದ್ಧವಾದ ಹಿರಿಯಾಕಲು ಮಲ್ತನೆತ್ತ ಆಶಯ ಇಂಚಿನೊಂದು ಅವಿನಿಕಲ್ ಮಲ್ಪಡುವ ಕಡಪನ ಪಾತ್ರ ಕಂಡದ್ದು ಆಟಿದ ಹೊಲವು ಸಾಧಾರಣ ಎಂಟು ಮೂಜರೆ ಗಂಟೆ ಬೋಡು ಕೈನ ಪಣ್ಕೊಂಡ ಆತ ವಿಷಯ ಆಟಿದ ಫಲವನ್ನುಂಟು.